ಫ್ರೆಶ್ ಸೇತು ಮಲ್ಲ ಮೀನು ಕ್ಲೀನ್ ಮಂತ್ ಕೊರೋದು 2,000 ಕೊರ್ಪು ಸೆಂಕ್ಲು 1,000 ಕೊರ್ಪಾರೆ ಅಯ್ಯೋ ಕೂಲಿತುಲೆ ಮೀನ್ದ ಕೂಲಿತುಲೆ ಮೀನು ಗುಂಡು ಗುಂಡು ಉಂಡು ಐಸ್ ತಂದು ಲೆಂಕ್ ಈ ಬಗ್ಲಾಂದ ಮೀನಿಪ್ಪುಡು ಫ್ರೆಶ್ ಮೀನಿಗೆ ಸೊ ನಮ್ಮೈತೆ ಒಂಚು ಕಾಡು ಬಂದಿಲ್ಲ ನೆಕ್ಸ್ಟ್ ನಾನೊಂಚು ಕಾಡು ಸ್ವರ್ಣಕ್ಕ ನಮ್ಮಲ್ಲೇ ಇತ್ತಿಂಗ್ ಬಂದರ್ಗೆ ಎತ್ತಿಯ ಕೋಡೆಂಕಲ್ ಬತ್ತಿತ್ತ ನೈಟ್ ಜಸ್ಟ್ 2 ಇಯರ್ಗೋಸ್ಕರ ಸೊ ಇತ್ತೆಂಕ್ಲು ಮೀನು ಕನಾಯರ ಬರ್ತೀನಿ ಸೊ ಮಾತೆಲ್ಲ ಫೋನ್ ಸೇತು ಮಲ್ಲ ಮೀನು ಕ್ಲೀನ್ ಮಂತ್ ಕೊರೋದು ದೊಡ್ಡ ಎಡ್ಡಿ ಸ್ವಲ್ಪ ತೂಂಡಲ್ಲ ಮೀನು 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 ಏಡಿ ಕುಡಿತುಂಡು ಏಡಿ ಏಡಿ ಏನ ಮೀನಿಗೆ ಮುಗಿಲು ಬೋಲ್ಗೆ ಅಯ್ಯೋ ಇನ್ನು ಸೂದಿನ ಬುಧರಂಚಿನ ಒಂದು ತುಲೆ ಗೈಸ್ ಒಂದು ಮೀನು ತುಲೆ ಗೈಸ್ ಏತು ಮಲ್ಲ ಮೀನು ತಿನ್ನಿಂಗಿಲ್ಲ ಅವಕ್ಕ ಅಲ್ಪ ಒಂಚುಂಡಿ కొండసు ಕೂಲಿತುಲೆ ಮೀಂದ అయితే కూలి తోజాలే అంటే కూలి తోజాల మీనుగా తూయే ఇందులో అది మీని ఏండా
ज़्यादा गोत्तु वेतित मन मीन तुले साइड वा ಇದಕ್ಕೆ ಗಾಳಿ ಹೊಡೆದಂಗೆ ಉಂಟಪ್ಪ ಏತ್ ಕೆಜಿ ಪಿಂದು 9 ಕೆಜಿ ಆಯ್ತು ಮುಳ್ಳು ಪುರ ತುಲೆ ಚುಂಡು ಒಂದು ಸೂಪರ್ ಮೀನ್ ಆಕ್ಚುಲಿ ಟೇಸ್ಟ್ ಕಾಸ್ಟ್ಲಿಯಾ ಒಂದು ಫಿಶ್ ಆಕ್ಚುಲಿ ಟೇಸ್ಟ್ ಮಸ್ತ್ ಮೀನ್ ಮಾರು ನಕಲು ತುಲೆ ಏತಕ್ಕ ಮೀನಿಗ ಎರಡು ಸಾವಿರ ಕೊರ್ಪು ಸೆಂಕ್ಲು 1,000 ಕೊರ್ಪಾರೆ ಬೀಲ ಬರ್ಪುಂಡೆ ಒಂದು ಕಮ್ಮಿ ಇದು ಕೊಡು 1,000 ಅರೈಂದನ ಲಾಸ್ಟ್ ಐನದು ಕೊರ್ಬಾರ ಐನದು ಇದೆಲ್ಲ ಮೀನಿಗೆ ತುಲೆ ಮೀನು ಗುಂಡು ಗುಂಡು ಉಂಡು ಇದೆಲ್ಲ ಮಣ್ಣ ಇದು ಸ್ಲಿಮ್ ಉಲ್ಲಾರ ಇದು ಶಿವ ಶಿವ ಇತ್ತೆ ಎಂಕಲ್ ಮೀನ್ ಪರ್ ಪಚ್ಚು ಸಾಂಡ್ ಇದು ಎಂಕಲ್ ಬಾಕ್ಸ್ ಪತ್ತ ಬರ್ರೆ ಬೋಂಗಿಲ್ಲ ಮೀನ್ ಪತ್ತ ಪೋಯರೆ ಬಾಕ್ಸ್ ಐಟ್ ಫುಲ್ ಐಸ್ ಪಾರ್ದು ಕೊಡ್ತೀರು ಗೈಸ್ ಮೂನು ಮೀನ್ ಕ್ಲೀನ್ ಮಂತೊಂದು ಲೇರು ಮೀನ್ ಕ್ಲೀನ್ ಮಂತ ನಮ್ಮ ಮೀನು ಉಂಡಾ ಅವು ಇಂಚಿನೆಯಾ ಫುಲ್ ಒಂದು ಬೋಟ್ ಪುರಂಡು ಮೊಬೈಲ್ ಮಾಡೋದು ಬರ್ತದೆ ವೇದ ವೇಸ್ಟ್ ಆಗ್ತದೆ ಶ್ರೀದ ಮೋನೆತ್ತುಲೆ ಕಂಡೆ ಏತ್ ವೇಸ್ಟ್ ಇತ್ತು ಈ ಮೀನಡು ನಮ್ಮ ಫಿಶ್ ಮೂಲ್ ಕ್ಲೀನ್ ಮಾಡ್ತಾರೆ ಹಾಯ್ ಮನ್ಪಲೆ ಫಾರೂಕ್ ಅಣ್ಣ ಹಾಯ್ ಮೈಕು ನಿತೇಶ್ ಅಣ್ಣ ರಜತನ್ನ ಹಾಯ್ ಮನ್ಪಲೆ ಹಾಯ್ ಬೋಡ ನಿಕ್ಲೆಗನ ಪ್ರೆಸ್ ಮೀನು ಬೋಡ ನಿಕ್ಲೆಗೆ ಬಲೆ ಮಲ್ಪೆ ಬಲೆ ಸೀದಾ ಮಲ್ಪೆ ಬಲೆ ಕೌಶಲ್ಯಕ್ಕೆ ಚಲಿ ಅಪ್ಪಣ నువ్వు మీన్ మారున్నారు హాయ్ మన్పులే ಹಾಯ್ ಕೋಡಿ ವೆರಿಯಾ ಯೂಟ್ಯೂಬ್ ದಾಖಲೆ ಅವಂಚನೆ ಜನ ಈ ಫೇಮಸ್ ಅಪ್ಪ ಐಸ್ ಐಸ್ ದತ್ತೊಂದು ಲೆಂಕ್ ರಾಶಿ ಮಾಡ್ತೀವಿ ಸಂತೋಷ್ ಅಣ್ಣ ಹಾಯ್ ಒಳ್ಳೆ तुले मीन मारू नकल ₹10 ಇತ್ತೆ ಮಾತಿದ್ದು ತಿನಾರು ಪರದೊಳರ ಜ್ಯೂಸ್ ಎಂಕಲಿತ್ತೆ ಜ್ಯೂಸ್ ಪರ್ರೆ ಬತ್ತ ಧರ್ಮದ ಜ್ಯೂಸ್ ಗಾಯ್ಸ್ ಪರದಲ್ಲ ಯಾವ ಎಣ್ಣೆ ಎಂಚುಂಡು ಫಾರೂಕ್ ಅಣ್ಣ ಸೂಪರ ಮೀನ್ ಬೋಡ ಫ್ರೆಶ್ ಮೀನ್ ಬೋಡ ಮಲ್ಪೆಗೆ ಬಲೆ ಬೆಚ್ಚ ಬೆಚ್ಚ ಇತ್ತು ಜೀವಡ್ ಇತ್ತನೆ ಇತ್ತ ಸೈತಿನಾತೆ ಮೀನ್ ಬೋಡ್ನ ಮಲ್ಪೆಗೆ ಬಲೆ ಒಂದು ರಾಸಿ ಹೋದ ಫುಲ್ ಎಂಗ್ಲೆಗ್ ಮೀನ್ದ
full set. Very super nice. Yeah, nice. You want one more? No, it's fine. It's milk with that's Other OTP It's kaskas. 523 Kaskas. That is big kaskas. Kaskas. 120. Hi. Hi. Chinese. ನೀವು ಚೈನೀಸ್ ಇದತ್ತೆ अरे गॅस कोडी अरे गॅस इथे ना आपण जर गॅस नाही भरपूर आपण गॅस गॅस आणले बगलांद बरे